ಹಾಫ್ kg ಚಿಕನ್ ತೆತ್ತೊಂದೆ ನಾನು ಚಿಕನ್ ಗೀ ರೋಸ್ಟ್ ಮಂತೊಂದುಲ್ಲೆ ಇದೆ ನಾನು ಒಂಜಿ ತವದ್ದಿದ್ದೆ ಬೆಚ್ಚರೆ ಐಕ್ 4 ಬ್ಯಾಡಿಗೆ ಮುಂಚೆ ಪಡುವೆ ಬೊಕ 4 ಖಾರ ಮುಂಚೆ ಇದು ಆಯಿಲ್ ಪಾಡಂದೆ ಡ್ರೈ ರೋಸ್ಟ್ ಮಲ್ಪುಗ ಚೂರು ಕರಿಬೇಪಾಕ 1 ಸ್ಪೂನ್ ದತ್ತು ಕೊತ್ತಂಬರಿ ಬೀಜ ఒక 1/4 ಸ್ಪೂನ್ ದತ್ತು ಸೋಂಪು 10 ಸ್ಪೂನ್ ದತ್ತು ಜೀರಿಗೆ ఒక ಖಾರಗ ಒಂಜಿ 10 ಪೆಪ್ಪರ್ నేను ಶೋಕಾಡು ಫ್ರೈ ಮಲ್ಪುಗ ಫ್ರೈ ಆತಂಡು ನಾನು ಸ್ಟವ್ ಆಫ್ ಮಲ್ಪೆ ఒక ಚೂರು ಚೌಳಿ ಎರೆದಿದ್ದಾನೆ ಇದೆ నేను ಗ್ರೈಂಡ್ ಮಲ್ಪುಗ ಚೂರು ನೀರು ಪಾಡೊಂದು ಗ್ರೈಂಡ್ ಮಲ್ಪುಗ ನೆಕ್ ಒಂಚೂರು ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಪೌಡರ್ ತುಳಿ ಗ್ರೈಂಡ್ ಮಂತದ್ದು ಪೇಸ್ಟ್ ರೆಡಿ ಮಂತಿದೆ నేను ಚಿಕನ್ಗೆ ಪಾಡ್ಗ ಒಂಜಿ 30 ಮಿನಿಟ್ಸ್ ಮ್ಯಾರಿನೇಟ್ ಆಡ ಟೈಮ್ ಇತ್ತನ ಜಾಸ್ತಿ ಇಲ್ಲ ಮನ್ಕೊಳ್ಳಿ ಇದು ಕೈಟೆ ಮನ್ಪುಗ ಸ್ಪೂನ್ ದಾಪುಜಿ ಚೋಕುಡು ಮ್ಯಾರಿನೇಟ್ ಮಿಕ್ಸ್ ಮನ್ಪುಗ ಚೂರು ಪೊರ್ತು ಮ್ಯಾರಿನೇಟ್ ಆವಡು ನೆಕ್ ಚೂರು ಉಪ್ಪು ಪಾಡ್ಗ ಇತ್ತೆ ಒಂಜಿ ತವದಿತ್ತೆ ತವಕ್ 1 ಸ್ಪೂನ್ ದಾತು ತುಪ್ಪ ಪಾಡಿಯೆ ಇತ್ತೆ ಒಂಜಿ ಈರುಳ್ಳಿ ಪಡೊಂದುಲ್ಲೆ ಉದ್ದ ಕಟ್ ಮಂತಿನ ಇದು ಬ್ರೌನ್ ಕಲರ್ ಅವಡ ಈರುಳ್ಳಿ ಇದೆ ಚೂರು ಕರಿಬೇವು ಪಡ್ರೆ ಕರಿಬೇವು ಪಡ ಮಸ್ತ್ ಟೇಸ್ಟ್ ಆಗ್ತದೆ ಶೋಕುಡು ಫ್ರೈ ಮಾಡ್ಕೊಡ ತುಲೆ ಈರುಳ್ಳಿ ಬ್ರೌನ್ ಕಲರ್ ಆತಣ ಪಿರ 1 ಸ್ಪೂನ್ ತುಪ್ಪ ಪಾಡ್ಗ 1 ಸ್ಪೂನ್ ತುಪ್ಪ ಬೊಕ ಮ್ಯಾರಿನೇಟ್ ಮಂತಿನ ಚಿಕನ್
ಚೂರು ಫ್ರೈ ಮಾಡ್ತದ. ಇತ್ತೆ ನೆಕ್ಕೊಂಚು ಟರ್ಮರಿಕ್ ಪಡ್ಗ ಚೂರು ಫ್ರೈ ಮಾಡ್ಕೊ. ಇನ್ನೊಂದು 15 ಮಿನಿಟ್ಸ್ ಲಿಡ್ ಮುಚ್ಚಿದು ಬೇಯ್ಪಗ 15 ಮಿನಿಟ್ಸ್ ಬೇಯಡು. ನೆಕ್ ಲೆಮನ್ ಚೂರು ಉಂಟದ ಇದು 15 ಮಿನಿಟ್ಸ್ ಆಂಡ್ ಬೇಯೊಂದುಂಡು. ಇತ್ತೆ ನೆಕ್ ಚೂರು ಎಲ್ಯ ತುಂಡುದಾತು ಬೆಲ್ಲ ಪಡೊಂದುಲ್ಲ. ಬೆಲ್ಲ ಪಡ ಮಸ್ತ್ ಟೇಸ್ಟ್ ಹಾಕೊಂಡು ಮಸ್ತ್ ಪಾಡ್ರೆ ಬಲ್ಲಿ ಸಾಂಬಾರ್ಗೆ ಪಾಡ್ನತ್ ಒಂದು ಎಲ್ಯ ಪೀಸ್ ಪಾಡ್ನ್ಯಾರು. ಚೂರು ಡ್ರೈ ಆವಡು ನೀರು ಪೂರ ಬುತ್ತಲು ಕೋರಿ ಚೂರು ಡ್ರೈ ಆವಡು. ಟುಡೇ ಚಿಕನ್ ಗೀ ರೋಸ್ಟ್ ರೆಡಿ ಆತಂಡ. ನೆಕ್ಕೊಂಜಿ ಕೊತ್ತಂಬರಿ ಸೊಪ್ಪು ಫೈನಲ್ ಅದು ಪಾಡ್ಗ. ಟುಡೇ ಮಸ್ತ್ ಸೂಪರ್ ಆದ ಚಿಕನ್ ಗೀ ರೋಸ್ಟ್ ರೆಡಿ ಆತಂಡ. ತುಪ್ಪದಾರ ಜಾಸ್ತಿ ಪಾಡ್ಜಿ 2 ಸ್ಪೂನ್ ಪಾಡ್ದೇನೆ. ಸೂಪರ್ ಆದ ಬೇಯ್ದಂಡು. ಯಾವ ನನ್ನ ಸ್ಟವ್ ಬಂದ್ ಮಾಡ್ತೇವೆ.